ಹಲೋ ಹಲೋ ಗರ್ವ ಫುಲ್ ನಮ್ಮ ಕಡೆ ಹೋಗ್ನು ಭಾಗ್ಯ ಎತ್ತನಲ್ಲ ಕಾಸಿಜ್ಜಿ ಏನಾದ್ರು ಅರ್ಧ ಗಂಟೆ ಕರಿ ನಲ್ಲ ಮೊಗನ ಐಟಮ್ ಬೋಜಿ ಏತ್ ಪೊರ್ತುಗ ಹೆಲೋ ತುಳುವೆರೆ ಎಂಚಲಾರು ಮಾತಿರ್ಲ ಎಂಕುಲಿ ನೀ ಕುಡ್ಲಬೋದ ದೇಕ್ ಪಂಡ ನಿಗಲ ತೋರಿಸಿ ಎಂಚ ಬತ್ತ ಏನಾಟ ಬತ್ತ ಪಂಡ ದೇಕ್ ಪಂಡ ಎಂಕುಲು ಒಂಚೂರು ಮೂಡಿತ್ತು ಜಾಕ ಬ್ಲಾಗ್ ಮಲ್ಪುನ ಅಂಚೈತೆ ಕೂಡ ಮಿಡ್ಲಿಡ್ ಸ್ಟಾರ್ಟ್ ಮಲ್ತಂದ್ರೆ ಕದ್ರಿ ಪಾರ್ಕಡುಲ್ಲ ನಮ್ಮ ಕದ್ರಿ ಪಾರ್ಕಡುಲ್ಲ ನಮ್ಮ ತುಲೆ ನಮ್ಮ ಕದ್ರಿ ಯಾ ಮೂಲೊಂದು ಚಾಲೆಂಜ್ ಮಲ್ಪುಗ ಬಂದಿತ್ತ ಅಣ್ಣ ನಮ್ಮನ್ನ ಸಹ ಕಲಾವಿದರು ಇರ್ಲ ಸಹಕರಿಸೊಂದಿಜ್ಜೆ ಐಕೆ ಚಾಲೆಂಜ್ ಕ್ಯಾನ್ಸಲ್ ಲಾಗ್ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಇತ್ತ ತೂ ಒಂದು ಪ್ಲೇನಿಗಳು ನಮ್ಮನ ಮರ್ಲಿ ಕಂಟಿನ್ಯೂ ಹಾಕೊಂಡು ನಮ್ಮನ ದೇಶದ ಪರಿಸ್ಥಿತಿ ಎಂಚಾತನ್ ಪಂಡ ಓಲು ಪಾರ್ಕ್ ಪೋಂಡಲ್ಲ ನಮ್ಮನ ನಮಗೊಂಜಿ ಕುಲ್ಲರೆ ಸೀಟೆ ಸಿಕ್ಕುಜಿ ಪಂಡೆ ಓಕೆ ನಮ್ಮ ಕುಂಟರ್ತಾರೆ ಕುಂಟುಲ ಪಸೋದೋಡು ಅಂತೆ ಬರ್ನಾಗ ಗೈಸ್ ಮೂಲ ಫುಲ್ ಮಂಗನ ಮದ್ವೆದ ಬರ್ಸ ಬರೋದು ನಿಗಲೆ ತೋಜೊಂಡುಂಡ ಇಜ್ಜ ಗೊತ್ತುಜಿ ಅತ್ತಿಯ ಮಂಗನ ಮದ್ವೆ ಪನ್ಪೆ ರೀತಿ ಕಿಂಜ ದೆಂಬುಗ್ ಬರ್ಸ ಬತ್ತಂಡ ಅದ ಗೈಸ್ ಹಾ ಹೂ ಅವು ಮಂಗೆ ಉಂಡತ ಹೂ ಅವು ಮಂಗಾಗ ಬೊಕ್ಕ ಒಂದು ಮೊಲಕ್ ಇಜಿನ ಬೈಕ್ ಮತ್ತೆ ಮದ್ಮೆ ಆತೀನಿ ಅತ್ತಿಯ ಕಪ್ಪೆಗೆ ಗೈಸ್ ಆಗಲೇ ಮಂಗನ ಮದ್ವೆದ ಕಥೆನೆ ಗೊತ್ತುಚಿ ಮಂಗೆಗೆ ಬೊಕ್ಕ ಕಪ್ಪೆಗೆ ಆತಿನತ ಕೋರಿ ಮದ್ಮೆದಾನೆ ಆ ಕೋರಿನ ಕೆರ್ದು ಕೈಪ್ ಮಲ್ಪ ಕಾತೆ ಹಾ ನಿಗುಲ್ ಕಮೆಂಟ್ ಮಲ್ತು ಬಂದ್ಲೆ ಅವು ಮಂಗನ ಮದ್ವೆಡಿ ಎರೆ ಮದ್ಮೆ ಆತೀನಿ ಬಂದೆ ನಾನು ಹೇಳ್ತೇನೆ ಅದು ಲಾಸ್ಟ್ ಟೈಮ್ ಮಳೆ ಇದ್ದಾಗ ಜಾಸ್ತಿ ಬಂತಂತ ಕಮ್ಮಿ ಎರಡಕ್ಕೆ ಮದುವೆ ಮಾಡಿದ್ರು. अच्छा ठीक है समझ गया. ಅದು ಕಪ್ಪೆ ಎರಡು ಕಪ್ಪೆ ಎಂತ ಮೊಲೆಗ್ಲ ಕನ್ನಡ ಬರ್ಪುಜಿಯ ಅದು ಕಟ್ಟೆ ಉಂಟಲ್ಲ ಅದರಲ್ಲಿರುವುದು ಕಪ್ಪೆ ಕರ ಮಂಗಗೆ ಕೋಳಿಗೆ ಮದುವೆ ದಿನ ಅಲ್ಲ ಮಂಗ ಮತ್ತೆ ಕೋಳಿಗೆ ಮದುವೆ ಹೌದಾ ಅದನ್ನೇ ಹೇಳಿದ್ದೆ ಮತ್ತೆ ಕಪ್ಪೆ ಹೇಳ್ತಿದ್ದಲ್ಲ ಕಪ್ಪೆಗೆ ಮದುವೆ ಮಾಡಿದ್ರು ಲಾಸ್ಟ್ ಟೈಮ್ ಕಪ್ಪೆಗೆ ಮದುವೆ ಅಲ್ಲ ಕಪ್ಪೆಗೆ ಮತ್ತೆ ಮಂಗನಿಗೆ ಮದುವೆ ಮಾಡಿದ್ರು ಅದು ಗೈಸ್ ಮೊಗಲ್ ಇಂಚನೆ ಕಂಟಿನ್ಯೂ ಆದಿಪ್ಪು ಗೊತ್ತುನತ್ತ ಒಂಜಿ ಗಾದೆ ಉಂಡದ ಏನ ರಡ್ಡು ಪೊಂಜೋಕುಲು ಒಟ್ಟಿಗೆ ಇಪ್ಪರೆ ಅಲ್ಲಿಂದ ಅಂಚ ಜಡೆ ಸೇರಿದರೆ ಗಲಾಟಿ ನನ್ನ ಉಂಡು ಹೆಂಗೆ ಗೊತ್ತುಜಿ ಸಮಥಿಂಗ್ ಐ ಡೋಂಟ್ ನೋ. ಸೊ ನಮ್ಮ ಕದ್ರಿ ಪಾರ್ಕ್ ಪಿದೈ ಬತ್ತೆ ಪಂಡೆ ತನಿಗಲೆ ಲಾಗ್ ಮಲ್ಪರೆ ಮೂಡಿತ್ತಿಸಿ ಅಂಚತೆ ಅನ್ನಿಗಲೆ ಕದ್ರಿ ಪಾರ್ಕ್ ತೋಪಜ್ಜಿ ಬಂದು ಇತ್ತ ಟೆಂಪಲ್ ಪೋಯಿ ಬಂದ ಕೌಶಿಕ್ಲೆ ಸೋಂದುಲ್ಲೆ ಯಾನ್ ಟೆಂಪಲ್ ತುಲೈ ಪೋಪುನ ಡೌಟು ಮೊಗುಲ್ಲ ಪೋಪು ಜೇರು ಪಂಡೇರು ನನ್ನ ತೂವಡು ಒಲೈಕ್ಲ ಉಲೈ ಪೋ ಪಂಡ ಟೆಂಪಲ್ ದಡೆ ಪೋಪ ಅವ ಪಕ್ಕ ಅಂಚಿದ್ನ ದಾಲ ವಿಷಯ ಇಜ್ಜಿ ಪೋಸತ್ ಎನ್ನ ಮೋನೆ ತೂತ್ ನಿಗಲೆ ಬೋರ್ ಆದಿತ್ತು ನಲ್ಲ ತೂಲೆ ದಾಲ ಪುಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬಕ ಬದಿತಿಗಲೆ ಸಾಕನ್ ಗೈಸ್ ನಮ್ಮೈತೆ ಕದ್ರಿ ದೇವಸ್ಥಾನ ಪೋಂದಿಲ್ಲ ಆಯಂಜಿ ಮೂಲ ಓಲ ಬಲ್ಲೆಡ್ ಪುರಲೆ ಸೋಯೆ ಕೌಶಿಕ್ ಅಲ್ತುಲೆ ಎಣ್ಣಿಗಲೆ ಟೆಂಪಲ್ ಹೂವಲ್ ತೋಜ್ ತಡಿಂತುಲೆ ಹಾಂ ಹೂವಲ್ಲಿ ತೋಜೊಂದು ಉಂಡತ್ತೆ ತೋಜೊಂದು ಇಪ್ಪಂದು ನಿಗಲೆ ತೇಗ್ ಬಂಡ ವೈಟ್ ತೋಜುಂಡು ಎನ್ನ ಮೊಬೈಲ್ದ ಕ್ಯಾಮರಲ್ಲ ಆತು ಒಯ್ಪುಜಿ ಫೋಕಸ್ ಅಂಚ ನಿಗಲಿ ದೇವಸ್ಥಾನ ದೂರ ತೋಜವೆ ನಾನು ಉಲೈ ಪೋಪುನ ಡೌಟ್ ಉಂಡು ದೇವಸ್ಥಾನಕ್ಕೆ ಪೋಪುನ ತೇಗ್ ಪಂಡ ತೇಗ್ಲೆಜ್ಜಿ ಪೋಪು ಜನ ಆತೆ ಹಾಂ ಯಾಮಿತ್ತೆ ಎಸ್ತೂಲೆ ಒಂದೇ ಟೆಂಪಲ್ ಎಂಕುಲ್ ಕದ್ರಿ ಪಾರ್ಕ್ ಹಿಡ್ದು ತಿರ್ತು ಒಂಜಿ ಸ್ಟೆಪ್ಸ್ ಉಂಡು ಐಟೆ ಬತ್ತಿಂದ ಇಂಚ ಮುಲ್ ಕದ್ರಿ ಟೆಂಪಲ್ ಸಿಕ್ಕೊಂಡು ನಮ್ಮ ಪೋಂದುಲ್ಲ ಐತೆ ಪೂರ ಜನ ಅಂಡ ಉಲೈ ಪೋಪುಜ ನಾ ಇಜ್ಜ ಬಂದು ಎಂಕುಲ ಗೊತ್ತುಜಿ ಗೈಸ್ ನಮ್ಮ ಫೈನಲಿ ಇತ್ತ ಟೆಂಪಲ್ ತುಲೈ ಪೋರೆ ಡಿಸೈಡ್ ಮಲ್ತಾ ಎಂಕುಲು ಫಸ್ಟ್ ಜೀನ್ಸ್ ಪ್ಯಾಂಟ್ ಎಲ್ಲ ಇತ್ತನೆ ನನ್ನ ಎಂಕಲ್ಲಿ ಕನ್ಫರ್ಮ್ ಇತ್ತು ಜೈ ಕ್ಯಾಂಪ್ ಪೋಪುಜಿ ಬನ್ನಿ ಸೊ ಇತ್ತೆ ಪೋಲಿ ಪಂಡೇರ ಅಂಚ ಪೋಂದುಲ್ಲ ಟೆಂಪಲ್ ತೋಜವಜಿ ನಿಗಲೆ ಪಂಡ ಕ್ಯಾಮರಾ ಎಲ್ಲ ವಿಪ್ಪಂದು ಪಕ್ಕಡೆ ರಿಸ್ಕ್ ಹೊಡ್ಚಿ ಎಂಕುಲ್ ಪೋದು ಬಕ್ಕ ಪಿತೈ ಬರ್ತದೆ ಕಂಟಿನ್ಯೂ ಮಾಡ್ತಾರೆ
ಮಿತ್ ಮಾರ ಯಾವ ಉಜತ ನೀರಾ ಗೈಸ್ ಒಂದು ಉಜತ ನೀರು ಪೊಡಿನ್ಸ ಗೈಸ್ ನಮ್ಮ ಟೆಂಪಲ್ ಪೋಪುಜಿ ಒಂದು ವನಸ್ ಮಲ್ತು ಬತ್ತ ಅಂಚನೆ ಮೂಲಿತ್ತನಿಗಳೊಂದು ತೋಪಾಯ್ತ ಗಣಪತಿ ದೇವಸ್ಥಾನದಲ್ಪ ನೀರು ಬರ್ಪುನ ಅವು ಕಾಶಿಡ್ದು ಬರ್ಪುನ ನೀರಿಗೆ ಎಂಕಲ ಯಾರು ಪಂಡೇರು ಮುಲ್ತಾರೆ ಕಾಶಿಡ್ದು ಬರ್ಪುನ ನೀರಿಗೆ ಬೊಕ್ಕ ಅವೇನು ಮಿತ್ತು ಶಿವಲಿಂಗ ಉಂಡು ಗೈಕ್ ಪೋದು ಪಾಡ್ದು ಬತ್ತ ನಾನು ಅತ್ತೆ ಮೂಲ ವಿಡಿಯೋ ಮಲ್ಪರೆ ಉಂಡ ಇಜ್ಜಂಗೆ ಗೊತ್ತಿದ್ದು ಕೊಕ್ಕಡೆ ಕೆಟ್ಟು ನೋಡ್ಸಿ ಬಂದು ಮಲ್ಪವ ಅವನ ಸ್ತ್ರೀ ಕಲಾವಿದರು ಇತ್ತೆ ಪುರ ಚೊಂಬುಡು ನೀರು ಪಸಂದೇರು ಮಿತ್ತೆ ಶಿವಲಿಂಗ ಪಾಡ್ರೆ ನಮ್ಮ ಪುರುಷ ಕಲಾವಿದರ ಡುಂಬೆ ಒಂಜಿ ಪಸಂದೆ ತುಂಬೆ ಪುಣ್ಯ ಅರ್ಪಣಿ ತಿನ್ಪಾವ ನಂದು ಮರೆ ಮೂಲ್ ಪುರ ಚೆಲ್ಲದು ನಿಗುಲ್ ಮಿತ್ತು ಪೋದು ಬಲ್ಲೆಯ ಗೈಸ್ ಯಾನ್ಲ ಒಂಜಿ ಚೊಂಬು ಪಸಂಡೆ ಪಂಡ ಯಾನ್ಲ ಒಂಜಿ ಪಾಡ್ಗ ಬಂದು ಪಂಡ ನನ್ನ ಸಿಕ್ಕು ಜತ ಪಾಡ್ರೆ ಅಂಚ ನೀರು ಪಸಂದೆ ಮೂಲು ಕ್ಯಾಮರಾ ಕೆಪ್ಪರೆ ಉಂಡೆ ಗೊತ್ತುಜಿ ಒಯ್ಕ್ಲ ಕ್ಯಾಮರಾ ಬಂದ್ ಮಲ್ಪೇವ ಬಾಯ್ ಬಾಯ್ ನಮ್ಮಂಜಿ ಮೂಲು ಆಂಜನೇಯ ನಡೆ ಬಸ್ ಏತ್ ಮಲ್ಲ ಆಂಜನೇಯ ಕಾಸಿಚ್ಚಿ ಜೈ ಶ್ರೀರಾಮ್ ಗೈಸ್ ಇನ್ನಿತ ವ್ಲಾಗ್ ಎಂಚಾತನೆ ಅವು ಹೆಂಗೆ ಗೊತ್ತುಜಿ ಸತ್ಯಲ್ಲ ಒಂಜಿ ಅಜಿಲ್ ಬಿಜಿಲ್ ಆತನಿತ ವ್ಲಾಗ್ ಅಂಚ ಒಂಜಿ ನಿಗುಲ್ ಲೈಕ್ ಮಲ್ಪ್ಲೆ ಬೊಕ ಶೇರ್ ಮಲ್ಪ್ಲೆ ಕಮೆಂಟ್ಲ ಮಲ್ಪ್ಲೆ ಎಂಚಾತನ್ ಪಂದ್ ಏನಂಡು ಒಂಜಿ ಆತನ ಪಾಡುವೆ ನಾವೇನು ಏನು ಆತನಂದು ಬೊಕ ಮುಲ್ತು ಏನೇನು ಕೌಂಟ್ ಮಲ್ಪ ಹಾಂ ನಮ್ಮೈತೆ ಸಿಟಿ ಸೆಂಟರ್ ಪೋಪ ಪಂದುಲ್ಲ ಪಂಡ ಅಡೆ ಪೋಕಿನ ಕೊಡಂತೆ ತೋಚವೆ ಬಾ ಪೋಯ್ ಗೈಸ್ ನಮ್ಮ ಟೆಂಪಲ್ ಹಿಡಿದು ಪಿದೆ ಇವತ್ತ ನಮ್ಮ ಮುಲ್ ಜೋಕುಲು ಇರ್ತಾ ಅಗುಲು ಗೊಬ್ಬುನಗೆ ತಂದುಲ್ಲ ಇರಲ್ಲ ತುಲೆ ಹೆಂಗೆ ಎತ್ಕೊರ್ರೆ ಮರಲ್ಲ ಎನ್ನ ಜೋಕುಲ ನಿಗುಲು ಎನ್ನ ಜೋಕುಲೆ ಗಂಡಗೆ ಎತ್ಕೊರ್ಪು ನಂದು ಗೈಸ್ ಮೊಗಲಿಗೆ ನನಗೆ ಎತ್ಕೊರುಡೆ ತುಲೆ ಮೂಲ್ ಪೀಸಾ ಉಂಟು ನಾನು ಹುಂಚು ಅದ ಮೂಲ್ ಪೀಸಾ ಪೀಸಾ ಈ ಮಲ್ತಿನ ಪೀಸಾ ಅಂಚನೆ ಗಟ್ಟಿ ಗಟ್ಟಿ ಗೈಸ್ ನಮ್ಮ ಕದ್ರಿಗೆ ಟೆಂಪಲ್ ಹಿಡಿದು ಪಿದಡಿಯ ನಮ್ಮ ಪಿದಡಿಯ ಲ್ಯಾಂಬರ್ಗೇನಿ ಹಿಡಿ ಬೋನಲ್ಲ ಫುಲ್ಲ ಲ್ಯಾಂಬರ್ಗೇನಿ ಇದು ಎಂಕನ ಲ್ಯಾಂಬರ್ಗೇನಿ ಡ್ರೈವರ್ ನಮ್ಮನ ಕುಡ್ಲದ ಲ್ಯಾಂಬರ್ಗೇನಿ ಚಲಾಯಿ ಚಾನೆ ಓಕೆನಾ ಈ ನಮ್ಮ ಫೈನಲಿ ಬತ್ತ ಸಿಟಿ ಸೆಂಟರ್ಗೆ ತುಲೆ ಕುಡ್ಲದ ಸಿಟಿ ಸೆಂಟರ್ ಇಂಚೊಂಡು ನಿಗಳು ಕುಡ್ಲದಾಗುಲು ಇತ್ತಂಡ ನಿಗಲಿ ಗೊತ್ತಿಪ್ಪ ನಿಗಳು ಉಡುಪಿದಾಗುಲದ ಗೈಸ್ ನಮ್ಮ ಬತ್ತ ಕುಡ್ಲದ ಸಿಟಿ ಸೆಂಟರ್ಗೆ ತುಲೆ ಉಂದೆ ಕುಡ್ಲದ ಸಿಟಿ ಸೆಂಟರ್ ಮೂಲ ನನ್ನ ವೀಡಿಯೋ ಗೆಪ್ಪರೆ ಕುಡ್ಪೇರೆ ಜಂಗೊತ್ತು ಜಂಕಲೆ ಪೋಯಿನಲ್ಲಿ ಪೂರ ವೀಡಿಯೋ ಗೆಪ್ಪರೆ ಅಲ್ಲೋ ಎಪ್ಪಿಸಿ ನಿಗಲೆ ಪೂರ ಕರೆಕ್ಟ್ ತೋಚವ್ರಿಗೆ ಲಾಪಿಸಿ ಮೂಲ ನಾನು ಏನಾದ್ರು ಪೇರು ತುಜಿ ವರಕ್ಕೆ ಈ ಬೋದನಾ ಎಂಕುಲ್ పోయిచే ఇదముంట మూల అటమం చక్క ఉంది ಮೂಲಂಚಿ ಇಂಚೆ ಏನನ ಇರ್ತೇನೆ ತಲೆ ಹೆಂಚ ಉಂಡು ನಮ್ಮನ ಕುಡ್ಲದ ಸಿಟಿ ಸೆಂಟರ್
ಪಾಶ್ ಉಂಡು ಮಾರಾಯ. ಹಾಂ ಓ ಈತ ಎತ್ತಾರನ ಶೇ ಗಾಯ್ಸ್ ತೂಲೆ ನಿಗಲಿ ತೋಪವೆ ಎಂಚುಂಡು ನಮನ ಕುಡ್ಲದ ಒಂಜಿ ಸಿಟಿ ಸೆಂಟರ್ ನಮ್ಮನ ಉಟ್ಬಿಡ್ದು ಎಡ್ಡುಂಡದ ನಮ್ಮ ಮಿತ್ತು ಪೋಪುನ ಮುಟ್ಲುಡು ಪಪ್ಪ ಸಿಟಿ ಸೆಂಟರ್ಡ್ ನಮ್ಮ ಉಡುಪಿದ ಸಿಟಿ ಸೆಂಟರ್ಡ್ ಎಸ್ಕಲೇಟರ್ ಮಿತ್ತು ಪೋಪುಜಿ ತಿರ್ತು ಮಾತ್ರ ನಮ್ಮನೆ ಉಟ್ಬಿಟ್ಟು ಪೋಪುಂಡು ಮಿತ್ತು ಪೋಪುಂಡವ ಯಾನ್ ಇಂಚಿದೆ ಗೈಸ್ ಯಾನ್ ಮಿತ್ತು ಪೋಪೆವ ನೆಟ್ ಇಂಚ ಗೈಸ್ ತುಲಿ ಒಂದು ಜೋಕುಲೆ ಗೊಬ್ಬನ ನಮಗೆ ಜೋಕುಲಿ ಇಜ್ಜ ಅಂಚದ ನಮ್ಮನೆ ಜೋಕುಲೆ ಗೊಬ್ಬ ಒಂದು ಇಜ್ಜ ನಮ್ಮನೆ ಜೋಕುಲಿ ಇತ್ತಿನ ನಮ್ಮಲ್ಲ ಗೊಬ್ಬದು ಅಣ್ಣ ಜೋಕುಲಿ ಇಜ್ಜದ ಏನಾದ್ರು ಮುಲು ಕ್ರಾಕ್ಸ್ ಉಂಡು ನಮ್ಮನೆ ಉಟ್ಬಿಡ್ಲ ಕ್ರಾಕ್ಸ್ ಆಪುಂಡನ ಟೈಮ್ ಸ್ಕ್ವೇರ್ಡ್ ಒಂದು ಕ್ರಾಕ್ಸ್ ಉಂಡು ಬಟ್ ಒಂದು ಎಡ್ಡೆ ಉಂಡು ಮಲ್ತ ಮಾಲ್ ಒಂತೆ ನಮ್ಮನ ಉಡುಪಿ ಕಂಪೇರ್ ಮಲ್ತಂದ ಅಂಡ ಟೈಮ್ ಸ್ಕ್ವೇರ್ ನನ್ನ ತೂತು ಚತ ನಮ್ಮನ ಉಟ್ಬಿಡ್ ಅಂಚ ಟೈಮ್ ಸ್ಕ್ವೇರ್ ಒಂಜಿ ತೂತು ಬಕ್ಕ ಮುಲ್ತ ಡಿಸೈಡ್ ಮಲ್ಕ ಮುಲ್ತ ಎಡ್ಡೆಂಡು ಅಲ್ತ ಎಡ್ಡೆಂಡು ಗೈಸ್ ನಮ್ಮನೆ ನೀ ಸೀನ್ ಪನೋಡ ಇನ್ನಿಲ್ಲ ನಮ್ಮ ಮೂಲ್ ದಾಲಕ್ಕೆ ತೊಂದ್ರೆ ಬೋಜ ನಮ್ಮ ಮಾಲ್ ಬರ್ಪುನೇ ಖಾಲಿ ತಿರ್ಗರೆ ದಾಲಕ್ಕೆ ತೊಂದ್ರೆ ಬರ್ಪಿಜ ಮೂಲ್ ಪಕ್ಕಡೆ ಕಾಸ್ಟ್ಲಿ ಅತ ಅಲ್ಲಿ ನಮ್ಮನೆ ಪೆಡುಡ್ತ ಸಂತೆಡೆ ಉಡುಪಿದ ಸಂತೆಡೆ ಕಮ್ಮಿ ಸಿಕ್ಕುಂಡು ಮೂಲ್ ಪಕ್ಕಡೆ ಏನೇ ಕಾಸು ಕೊಡ್ದು ಗೆತ್ತೊಮ್ಮೆ ಒಂಜಿ ಮುಟ್ಟುಗೆ ಮೂಲು ಈ 1,000 ಪನ್ಪೇರು ಮರ ನಮ್ಮನಲ್ಪ ಮುಟ್ಟು ಅವೇ ಸೇಮ್ ಕ್ರಾಕ್ಸ್ ಇತ್ತು ಮಾತ್ರ ಕ್ರೂಸ್ ಸಿಕ್ಕುಂಡು ಆ ಕ್ರೂಸ್ 150-200 ಸಿಕ್ಕುಂಡು ಪಕ್ಕಡೆ ಮೂಲು ಏನೇ ಕಾಸು ವೇಸ್ಟ್ ಮಲ್ಪ ಹಾಗಿತ್ತೆ ನಮ್ಮ ಏನಣ್ಣ ಬರ್ತದೆ ತಿಂದ್ರೆ ಗೆತ್ತೊಂಬ ಏನಂಡ ಏನಂತ ತೋಜವೆನಿಗಲ್ಲೇ ತೂ ಒಂದಿಪ್ಲೆ ನಮ್ಮ ಸಿಟಿ ಸೆಂಟರ್ ಟೂರ್ ಮಲ್ತೊಂದುಲ್ಲ ಇತ್ತೆ 2 ಜನ ಉಲ್ಲ ಏನೋ ಪಾಶ್ ಉಂಡು ಮಾರೆ ಉಲ ಇಡ್ಪುರ ನಮ್ಮ ಕಡೆ ಹೋಗ್ನ ಭಾಗ್ಯ ಎತ್ತನೆಲ್ಲ ಕಾಸಿಜ್ಜಿ ಏನಾದ್ರು ಪುಲ್ತ ಉಲ ಇದೊಂದು 500 ರೂಪಾಯಿ ಆಫ್ ಬರ್ದಿರ ಎಂಕಲ್ ಇಪ್ಪುನೇ 500 ರೂಪಾಯಿ ಇಪ್ಪುನ 500 ರೂಪಾಯಿ ಮುಳ್ಳು ಇತ್ತೀನಿ ಏನಾಗೆ ತಗೊಂಡು ಸಹ ಒಂಜಿ ಯೂಟ್ಯೂಬ್ ವಿಡಿಯೋ ಎಂಚ ಶೇರ್ ಮಲ್ಪ್ಲೆ ಪಂಡ ಯಾನ್ ಈ ನೆತ್ತ ಉಲೈ ಪೋದು ಒಂಜಿ 2 ಲಕ್ಷದ ಏನಡ ಗೆತ್ತೊಂಬ್ಲಕ ಮಲ್ಪ್ಲೆವ ಸೆಂಟರ್ದಲ್ಲಿ ಪಂಡ ಐಫೋನ್ ಗೆತ್ತೊಂಬ್ಲಕ ಮಲ್ಪ್ಲೆ ಒಂಜಿ ಅಂಚೆ ಶೇರ್ ಮಲ್ಪ್ಲೆ ಪಂಡ ತುಳುತಾಗಲ ಒಂಜಿ ಬೊಳೆಪಲೆ ಮಿತ್ ಮೂಲು ಏನೇ ಈತ ಪಾಶದೊಂಡು ನೆತ್ತ ಉಲೈ ಪೋದು ಪುರೇಸು ನನ್ನ ಕಮ್ಮಿ ಉಂಡಿ ಡ್ರೆಸ್ ಅಂಡ ಪೊಟ್ಟೆ ಎಡ್ಡೆ ಪೂರ ತುಳಿ ಪೂರ 999 ಅಲ್ಲ 1,000 ಪಂಡ ಆಪುಜ 1 ರೂಪಾಯಿ ಡಿಸ್ಕೌಂಟ್ ಗೈಸ್ ಮೂಲ ಸೀಪೆದ ಮಿಠಾಯಿ ಉಂಡದೊಂದು ಗುಲಾಲಿ ಕಲರ್ದು ಐದು ಮೂಲ 50 ರೂಪಾಯಿಗೆ ನಮ್ಮನೆಲ್ಲ 20 ರೂಪಾಯಿ ಸಿಕ್ಕುನು ಮೂಲ 50 ರೂಪಾಯಿ ಕೊಡ್ತು ಗೆತ್ತೊಂಡ್ರೆ ಮರಲ ಮಿತ್ತು ಪೋಂದಿಲ್ಲ ಗೆತ್ತೊಂಡ್ರೆ ಸೀನಿಚ್ಚಿ ವಾವ್ ಈ ಮೂಲೊಂಜಿ ಎಂಕುಲೊಂಜಿ ಅಂಗಡಿ ಪಂಡಾವ ಅಂದ್ಯ ಚರ್ಮುರಿದ ಮೂಲ ಕೈಸ್ ಒಂಜಿ ಸೈಡ್ ಒಂಜಿ ಚರ್ಮುರಿದ ಎಂಕುಲ್ ಮೂಲೆ ಇಲ್ಲ ನೀನು ಕೂಡ ಕಾಲ್ ಮಲ್ಪುನು ಒಂಚಿ ಬಾಯ ಎಂಕುಲ್ ದಕ್ಕಡ ಪೋಪಂದ ದಕ್ಕಡ ಹೋಗ್ನಿಕ್ಕು ಏನಂಡ ಗೆತ್ತಂಡ್ರಂಡೆ ನಿಗಲೆ ಪೊಯ್ಯ ರವಂಜಿ ನೋಡಿ ಪೊಯ್ಯಿ ಮೂಲ ತೋಜುಜಿ ಮಿತ್ತಿ ತೋಜಿದ್ರೆ ಯಾನೊಂಡ ಫೇಮಸ್ ಆಯ್ಡ್ ಉಂಡತ್ತ ಕೈಸು ಓಲಂಡ ಒಂಜಿ 10K ಒಂಜಿ 20K 30K 40K 50K ಅಂಚ ಅಂಡ ಒಕ್ಕ ವೀಡಿಯೋಗೆ ಇಡೆಗೆ ಬರ್ಪೆ ಮೂಲ ಎಡ್ಡೆಂಡು ಭ್ರಮೆ ನೋ ಪ್ರಾಬ್ಲಮ್ ಪೂರ ಮ್ಯಾಕ್ಸ್ ಬುಕ್ ಉಂಡು ಗೈಸ್ ಮೂಲು ತೂವನ ತೊಡು ಹಾಕೊಂಡು ಗೆತ್ತೊಂಗ ಪಂಡ ಅಂಡ ಕಾಸಿಜ್ಜಿ ಒಂಜಿ ಸಸ್ತ ಯೂಟ್ಯೂಬರ್ ಅದು ಹೋತೆ ನಿಗುಲಂತೂ ಲೈಕ್ಲ ಮಲ್ಪಿಚಾರು ಶೇರ್ಲ ಅಂದ್ ಮಾರೆ ಒಂಜಿ 15 ವ್ಲಾಗ್ ಆಂಡು ನಲ್ಲ ಒಂಜಿ 2 ತಿಂಗೋಲ ಆಂಡು ದಾಲೆಜ್ಜಿ ಆಜಿನದು ಸಬ್ಸ್ಕ್ರೈಬ್ಡೇ ಇಲ್ಲ ನಮ ಖಾಲಿ ಮಿತ್ತು ಪೋಪುಂದ ನಿಂಗೆ ಗೊತ್ತುಜಿ ಏನ ಮಲ್ಪ ಏನ ತಿನ್ಪ ಏನ ಗೆತ್ತೊಂಬ ದಾಲ ಪ್ಲಾನ್ ಲೈಕ್ ಮಿತ್ತು ಪೋಂದುಲ್ಲ ಪೂರ ಸೆಕ್ಯೂರಿಟಿನಾಗುಲ್ ಪೂರ ಎಂಕಲೆ ನಿಮ್ಮ ಸಂದುಲ್ಲೆ ಬಂದು ತರೆಂಚೂರು ಆಳಾತು ತರೆ ಬರ್ಚಿದ್ ಬರ್ಪೇವ ಅಂತಲೇ
A few moments later. ಗೈಸ್ ಎಂಗುಲ್ ಮುಲ್ ಬತ್ತ ಸಿಕ್ಕ ಪುರಿಯಾನಿ ನಂಗೆ ಗೊತ್ತು ಒಂಜಿ ಒಂಜಿ ಕಮ್ಮಿ ರೇಟಿಗೆ ಇಜ್ಜಿ ಪೂರ 100 ರೂಪಾಯಿ ಹಿಡಿದು ಮಿತ್ತೆ ಆ ಕಾರ್ ರೇಸ್ದ ಗೇಮ್ಗಳ 100 ರೂಪಾಯಿ ಪನ್ಪೆ ಮರಸ ಏ ನಂದು ಇಜ್ಜಿ ನಮ್ಮನ ನನ್ನ ಇಂಚೆ ಪೂರ ತಿರ್ಗುನಿ ಆಪಂದು ಗೊತ್ತುಜಿ ನಮ್ಮನ ಡಿಗ್ರಿ ಲಾಂಡ್ ಪೂರ ಅಂಡೆ ಒಂದು ನನ್ನ ಕಲಿಸಿ ಕೂಡ ಗೊತ್ತುಜಿ ಆ ಪಿರೋದ ನನ್ನ ಏನಾರ್ಕೊಂಡು ಗೊತ್ತುಜಿ ಅವನ ಸ್ತ್ರೀ ಕಲಾವಿದ ಇರ್ತಲೆ ಹೂವಲ್ಲಿ ಬರೋದಿಲ್ಲ ನಿಂಗಲ್ಲ ಕಾರ್ ಮಾತ್ರ ತೋಜೊಂದಿಪ್ಪು ಮನೆ ತೋಜೊಂದಿಚ್ಚಿ ಅಡ್ಡ ಉಂಡ ತಂಚ ಈಗ ಮುಳ್ತೂರು ತೋಲಣ್ಣ ಮೊಬೈಲ್ ತಿರ್ತು ಬರುಂಡೇ ನಾವೇ ವ್ಲಾಗ್ ಬಂದವೆನ್ನ ಮೊಬೈಲ್ ವ್ಲಾಗ್ ಲೆಜ್ಜಿದ ಗೈಸ್ ಒಂಜಿ ಗಾತಕ ಸಾಕಣ್ಣ ನಲ್ಲ ಬೋಜಿ ರಗು ಆಪು ಚಗಳ್ದ ಅಂಗಡಿ ಇತ್ತಿನ ಅಂಗಡಿನ ಪೂರ ತಗೊಂಬರೋದಿಲ್ಲ ನಮ್ಮ ಸೀದಾ ಹೋಯ್ತು ಬತ್ತ 6.5 hours later. ಅಲ್ಲ ಬತ್ತೇರ ಸ್ತ್ರೀ ವೇಷ ಬತ್ತೇನೆ ನಮ್ಮ ಸುರು ಮಲ್ಪನನ ಮೇಡ ನಮ್ಮನ ಬಿದೈ ಬುರುಂಡಿತ್ತೆ ಒಂದುಲೆ ಹಲೋ ಹಾಂ ಪಿಜ್ಜಾ ಎನ್ನ ಲೆಕ್ಕೊಡು ಏ ಅಚ್ಚು ಈ ಪಿಜ್ಜಾಗೆ ಎತ್ಕೊರೆ ತುಲೆಗೆ ಕಾಸು ಕೊಡ್ದು ಹೆಂಗೆ ತಂದ್ರೆ ಚೆಯ್ಯೆ ಬರೋಡ ಏದಾಯ್ತು ರೀಚಾರ್ಜ್ 100 ರೂಪಾಯಿಗೆ 15 ನಿಮಿಷಕ್ಕೆ 2 ಪಿಚ್ಚರ್ ರೂಪಾಯಿ వచ్చి ಪೂರ ಜನಕ್ಕೆ ಗೈಸ್ ನಮ್ಮ ಅಮೂಲು ಫನ್ ಟೈಮ್ ದಡೆ ಬತ್ತ ಅಮೂಲ್ ಬತ್ತ ಫುಲ್ ಕಾಸ್ಟ್ಲಿ ಉಂಟತ್ತ ಅಂಚ ಎಂಕ್ಲೋಲ ಗೊಬ್ಬು ಚಾ ನನ್ನ ಈಗ ಟೆಂಪಲ್ ಪೋಪುಚಿ ಬಂದ ಮೂಲ ಗೊಬ್ಬರಿ ಕುಲ್ಲರುಲ್ಲೆ ಪಂಡ್ರೆ ಅಪ್ಪಚಿ ಹೋಯ್ಕಲ ರೇಟ್ಗೆ ನಂಗೆ ಏನಪ್ಪ ಅಂದ್ರೆ ಬೊಕ್ಕ ಕೌಶಿಕ್ ಏನಡ ಗೊಬ್ಬವನ ಗೊಬ್ಬುಲ ಏನ್ ತೂಪೆ ಗೊಬ್ಬುಜಿ ಗೈಸ್ ಮುಲ್ಲು ಗೊಬ್ಬುನ ಪೂರ ಭಯಂಕರ ಉಂಡು ಅಂಡ್ ಜಾಲಿ ಉಂಡು ಅಂಡ್ ಎಂಕುಲ್ ಗೊಬ್ಬುಜ ಕಾಸು ವೇಸ್ಟ್ ಆಗ್ತದೆ ಒಕ್ಕಡೆ ಕಾಸಿಚ್ಚಿ ಮಾರೆ ನನ್ನ ಎನ್ನೋಡ್ಚಿ ಬುಲ್ ಬೇ ಕಾಸಿಚ್ಚಿ ಬಂದು ಏನಾರು ಮೈತಿ ನಾವೇನು ಪಾನೋಡ ಹಾಪಣತ್ತ ಐಕ್ ತೂಕ ಹೋಯ್ಕ್ಲಾ ತಿನ್ಪಾವ ಮಾತ್ರ ಕಾಸಿಚ್ಚಿ ಬಂದು ಮುಲು ತಿನ್ನದೆ ಕುಲ್ಲು ಗೈಸಲ್ಲಿ ರೇಟ್ 500 ರುಪೀಸ್ದ ಕಾರ್ಡ್ಗೆ ಪೊಕ್ಕಡೆ ಗೊಬ್ಬುದು ವೇಸ್ಟ್ ಮಲ್ಪುನೇನೆ ಕತೆ ಐಕ ಹಿಡ್ದು ನನ್ನ ಆಕಾಶಡೆ ತಿಂಡ ಬಂಜಾಂಡಲ್ಲ ಫುಲ್ ಹಾಪು ತಿನ್ನೆಲ್ಲ ಕಲ ಹಾಪುಣ ಅಲ್ಲಿ ಗೊಬ್ಬುದು ಪೊಕ್ಕಡೆ ವೇನ ಅವಿಡ್ದು ಮೊಬೈಲ್ ಹಿಡ್ಕೊಪ್ಪುಣ ಅಡ್ಡೆ ಹಾಪ್ತೆ ಮೈ ಗರೀಬು ಏಸೆಂಕುಲ ಒಂಜಿ ಸಾಫ್ಟಿಗೆ ತೊಂದ್ರೆ ಬತ್ತ ಇತ್ತೆ ಲಾಸ್ಟ್ ದಾಲ ಫುಲ್ ಮುಲ್ ರೇಟ್ ಜಾಸ್ತಿ ಏನು ఎక్కడించి కాలి మసాజ్ పందు వల్పపుರ ಮಸಾಜ್ ಸೆಂಟರ್ ತೋಜೊಂದು 40 ಕೊದ್ದು ಕೇಂದ್ರ ಬರೋದಿಲ್ಲ ಬರ್ತದೆ 15 ಮಿನಿಟ್ಸ್ ಇತ್ತೆ ಬರ್ಕೊಂಡು ಆಯ್ಗೊಂಜಿ ಬೇಗ ಮೊದಲೇ ಮಲ್ತಂಡ ಅವಿ ಬಿಡಿದ್ದೆ ಅಂಡ ಗೈಸ್ ನಮ್ಮನ ಕೌಶಿಕ್ ಒಂಜಿ ಮೂಲು 100 ರೂಪಾಯಿ ಕೊಡ್ತು ಮಸಾಜ್ ಮಲ್ಪರೆ ಬೋದೆ ಒಳ್ಳೆಯ ಮೂಲು ಮಸಾಜ್ ಮಲ್ತನೊಂದುಲ್ಲೆ ಆಯ್ ಏನ ಕೊಂಚ ಮದ್ಮೆ ಅಂಡಲ್ಲ ಸರ್ ಅಲ್ಲ ಮೂಲ ಕುದದೆ ಮಸಾಜ್ ಮಲ್ಪರೆ ಕಾರ್ದ ಮಸಾಜಾ ಜೆಪ್ಪುಯಾ ಸುಮ್ಮನೆ ರಿಚ್ ಮಾರೆ ಭಯಂಕರ ಮಾರೆ ಮಸಾಜ್ ದೊಡ್ಡ ಕೊಡ್ತು ಮಸಾಜ್ ಮಲ್ತಂದಿಲ್ಲ ಅವು ಈ ಮಸಾಜ್ ಮಲ್ತಾನೆ ಒರ್ಚಿ ಮಸಾಜ್ ಮಲ್ತಾನು ಅವು ಕಾಸು ತಗೊಳ್ಳಿ ಮಲ್ತಾನು ನಮ್ಮ ಮತ್ತೆ ಬಡವರ ಗೈಸ್ ಒಂಜಿ ಗೋವಿಂದ ಆಗ್ತದೆ ಏನ ಬಂಡ ಅರ್ಚನೆ ಎಣ್ಣೆ ಬಿತ್ತಿತ್ತೆ ಫುಲ್ ಗರ್ವ ಮಲ್ತಂದು ಏನ್ ಸೀದ ಪುಡ್ದು ಪೋಂತ ತೆಕ್ಕಡಿಂಚಿ ಅಂಚ ಚೂರು ಗರ್ವ ಮಲ್ತಂದು ಇತ್ತೆ ತುಲೆ ಗುಮ್ಮಲಕ್ಕ ಮಲ್ತಂದು ಹಾಕಿರ್ರಿ ಹಲೋ ಗರ್ವ ಫುಲ್ ನಾನೊಂಚೂರು ಐಸ್ ಕ್ರೀಮ್ ತಿರ್ದಿಂದ ಅಂಡಲ್ಲ ತಂಪ ಸರಿ ಹಾಕೊಂಡ ತೂಕ ನಿಗಲ್ನೇನೆ ಗುಡ್ ಥ್ಯಾಂಕ್ ಯು ಅವೇನೊಂದು ತಿನ್ನೊಂಬೆ ತಿಂದು ಬೊಕ್ಕ ವ್ಲಾಗ್ ಎಂಡ್ ಮಲ್ಪೆ ಆಯ್ತು ತಿರ್ತಬೋದು ವ್ಲಾಗ್ ಎಂಡ್ ಮಲ್ತು ಉಟ್ಪೆ ಜಾಸ್ತಿ ಬಾತಾರೆ ಒಪ್ಪಿಸಿದ್ವಿ ಚೂರು ಆಯ್ತು ಆಮೇಲೆ ಅರ್ಚನ ಐಸ್ ಕ್ರೀಮ್ ತಿನ್ಪುನ ಸುರ್ಪ ತೂಲೆವರ ತೋಪ ಐಸ್ ಕ್ರೀಮ್ ತೋಪ ತುಳಿ ಅರ್ಧ ಮಿಡ್ಲಿಡ್ ಫೋರ್ಸ್ ಬಾರ್ದು ತಿಂದು ಅರ್ಧ ಅಡಿ ಕಟ್ಟದು ಬೋಂಡವು ನಾನು ತಿನ್ಪೆ ಗೈಸ್ ನಮ್ಮನ ಇದು ಕುಡ್ಲದ ವ್ಲಾಗ್ ಇದ್ದೆ ನಮ್ಮನ ಅರ್ಚನೆಲ್ಲ ಕರೆಕ್ಟ್ ಆಯರು
ಇತ್ತೆ ಪಾತೆರ McDonald's పోయి ಬೊಕ್ಕ ಈತೆ ದಾಲ ಆತದಲ್ಲ ತೋಷವ್ರೆ ಆತಿಚಿನಿ ಚೂರು ಚೂರು ತೋಷದ ಏತ್ ಕಿಂಜ ವ್ಲಾಗ್ ಆತನ ಏನಾತ ನಾವು ಗೊತ್ತಿಸಿ ನೀವು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಕಮೆಂಟ್ ಮಲ್ಪ್ಲೆ ನೆಕ್ಸ್ಟ್ ಟೈಮ್ ಚಿತ್ ನಾವು ವ್ಲಾಗ್ ಬೋರ್ಡ್ ಬೊಕ್ಕ ತಗೊಂಡಿಪ್ಲೆ ವಾ ಬಾಯ್ ಬಾಯ್ ಪೂರಂಜಿ ಬಾಯ್ ಪಂಡ್ ಪರ ಯಾನೆ ಪಂಡ ಹಾಂ ಬಾಯ್ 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 ಸಂಜೆ ಮರ್ಲದುಲೆ ಎನ್ನ ಕರ್ನಾಟಕ ಪಾಡೊಂದು ಸ್ವಲ್ಪ ಮರ್ಲು ಕಟ್ಟು ಏನೋ ಗೊತ್ತಂಡ ಲಾಗ್ ಎಂಟು ಮಲ್ತೆ ಕುಡ ಏನಕ್ಕೆ ಬತ್ತ ಅಂದು ಏನೊಂದು ಇಪ್ಪರು ಒಂದು ಮೆಕ್ಡೊನಾಲ್ಡ್ಸ್ಗೆ ಯಾ ಫಸ್ಟ್ ಟೈಮ್ ಬರ್ಪುನು ಇದ ಮುಟ್ಟ ಬೋಜಿ ಮೆಕ್ಡೊನಾಲ್ಡ್ಸ್ಗೆ ಅಂಚೊಂಚಿ ಏನಂಡ ತಿಂದು ಪೋಯಿ ಬಂದು ಬರ್ತೀನಿ ಬ್ಲಾಗ್ ಎಂಡ ಆತನೆ ಅಂಡಲು ತೂಲೆ ನಿಗುಲು ಇಡೇ ಮುಟ್ಟ ತೂತಾರೆ ಬಂದ ನಾನು ಚೂರು ಬರ್ತೂಲೆ ರಡ್ ಇಚ್ಚಿ ಒಂಜಿ 30 ಸೆಕೆಂಡ್ ತೂಲೆ ಆತೆ ಬಾಯ್ ಗೈಸ್ ಒಂಜಿ ಮೆಕ್ಡೊನಾಲ್ಡ್ಸ್ ಬರ್ತದು ಅರ್ಧ ಗಂಟೆ ಕರೀನ ನಲ್ಲ ಮೊಗಲ ಐಟಮ್ ಬೋಜಿ ಏತ್ ಪೊರ್ತುಗ ಕಾದು ಕಾದು ಎನ್ನ ಮಂಡೆವೇನ ಶುರು ಬಂಜಿದ ಪುರಿ ಸಾಯ್ತು ಗೈಸ್ ಫೈನಲಿ ಬತ್ತು ನಮ್ಮನ್ನ ಮೆಕ್ದಾಗಲ್ಲ ನನ್ನ ತಿಂದು ಎಂಕೊಳ್ಬೇಕು ಮೂತ್ರದ್ದು ಬಿದ್ದಾಡು ಐಡೆಗೆ ವ್ಲಾಗ್ ಇಲ್ಲ ಎಂಡಾಡು ಬಾಯ್ ಬಾಯ್ ತುಲೆ ಈತಿ ಉಂಡಿಯಾ ಅವನ್ ಕರೆಕ್ಟ್ ಬ್ಯಾಕ್ ಈತ್ಗೆ ತೊಂಡ ಬಾಯ್ ಬ್ಯಾಕ್